ನಾಟಕದಲ್ಲಿ ಅಯ್ಯೋ ಅದೇ ಮಂಗ ಮರ ಏರುತಿ ಆಮೇಲೆ ಗುಜ್ಜಿಗಪ್ಪನಾಗ ಮಗಲೇ ಭಾರಿ ಖುಷಿ ಆಗೋದುಂಡು. ಹಲೋ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ನ್ಯೂ ವ್ಲಾಗ್. ಇನ್ನೊಂದು ಗುಜ್ಜ ಬೇರೆ ಪಿದಾಡ್ದ ಗುಜ್ಜ ಪರಂದಂಡ ಗಟ್ಟಿ ಮಾಡ್ಪಾರೆ ಪರಂದುಜಿನ ಅಂಚನೆ ಪರಂದರ ದೀವರ ಏ ಪಾಪ ಗೊತ್ತುಜಿ ತೂಕ ಪರಂದನ ಇಜ್ಜಂದು ನಮ್ಮಿಲ್ಲದೇ ಗುಜ್ಜೆ ಬಲ್ಲೆ ಪೈ ಎಂಕಲ್ ಉಂಟು ಎಂಕಲ್ನ ಸೇನೆಲ್ಲ ಒಟ್ಟುಗುಲ್ಲ ಇರು 2 ಜನ ದೂರ ಯಾರು ದೂರ ಅಯ್ಯೋ ಅಯ್ಯೋ ತೊಡಂಗ್ ಗುಜ್ಜೆ ಕೊಯ್ಯರು ತೊಡಂಕ್ ಕಂಡ್ರೆ ಪಿದಡಿಯರು ತೊಡಂಗ್ ಬಾರಿ ದಿನ ಆಪಜಿ ಇದು ಮಿಕ್ತಾರ್ಲಿ ಇರ್ಬೇಕ ಏನೇ ಕುಪ್ಪುನ್ ಮಿಕ್ತಾರ್ಲಿ ಇದು ಏ ಚುಬ್ಬೆ ಖುಷಿದಿಲ್ಲ ಖುಷಿ ನಮ್ಮ ಮಗಲೇ ಬಾರಿ ಖುಷಿ ಅವನು ಒಂಜಿ ದೊಡ್ಡನ ಪೋತುನ್ ಐಸ ಬಾಸ್ ಕಾಡ್ ಮನ್ಸೆ ಗುಜ್ಜೆ ಉಂಡಿ ಗುಜ್ಜೆ ಮೂಲುಂಡು ತೊಡಂಕ್ ಬಾರಿ ಉದ್ದಾಂಡು ಒಂದು ನಮ್ಮ ಇಲ್ಲದ ಮರದ ಗುಜ್ಜೆ ಒಂದು ಬರ್ಕೆ ಬಾಕಿದ ಪೂರ ತುಳು ಉಪ್ಪುನು ಒಂದೊಂಜನ ಒಂದು ಬರ್ಕೆ ಉಪ್ಪುನು. ಓ ಅಣ್ಣ ಬೊಡ್ಚಣ್ಣ ಜಾರುಣ ಒಂದು ಪೋಡಿಗೆ ಅಪ್ಪ ಅರೆ ತು ಜಾರಿ ಬರ್ಸ ಬೈದು ಬಾತು ಜಾರ್ದು ಉಪ್ಪುಜ ಸರ್ಕಸ್ ಪಂಡ ಪಕಾಡ ಅಂಬೋತುಡು ಪೋಪಿನಿ. कौन है ये लोग? कहां से आते हैं? ಅದೇ ಮಂಗ ಮರ ಏರುತ್ತಿದೆ ಅಂದರೆ ನಮ್ಮೆಲ್ಲದೊಂಜಿ ಮಂಗ ಮಿತ್ತಾರೊಂದುಂಡು ಇಲ್ಲದ ತಾಂಕದಿನ ಮಂಗವು ಇಂಕಲ್ನ ಒಯ್ ಮೆಲ್ಲಯೇ ಮಗಲು ಬಾಬಾಲ ಎತ್ತೊಂದುಲ್ಲ ಮಂಗಲ್ಲಿ. ಹಾಯ್ ಹಲೋ ಆಪುಡು ಕಮಾನ್ ಕಮಾನ್ ಪಪ್ಪ ಚೇರಪ್ ಮನ್ಪುಲಿ ಪಪ್ಪನ್ ಇರ್ ವಿಡಿಯೋಗೆ ಅಕ್ಷರ ಫೋನ್ ವಿತ್ ಚಲ್ ಅಲ್ಲಿ ಮಿತ್ತಾರೆ ಬನ್ನ ಬರ್ಪಿನ ಸೀಂತು ಓಡಿತ್ತೆ. అదే మంగావులు ఉండే కదా తోచింది అయ్యో మిత్తుడు కూడా రడ్డు ఉండి అవే మరొట్టు అవు దెప్పని పొడిచి ಒಂಜಿ ಬೋರುಂಡು ನಾನು ರಡ್ಡು ಗುಜ್ಜುಂಡವಳು
तोडंकड गेपले ओय ಆಮೇಲೆ ಗುಜ್ಜೆ ಪುನಗ ಮಗಲೇ ಬಾರಿ ಖುಷಿ ಆಗೋದುಂಡು ಪಪ್ಪ ಒಲ್ಲಿರ್ ಬಾಬಾ ಪಪ್ಪ ಪಪ್ಪ ಒಲ್ಲಿರ್ ಪಪ್ಪ ಆಯು ಆಯು ಕುಕಿ ದೆತ್ತದಿ ಪೆತ್ತೆ ಪಪ್ಪ ಒಲ್ಲಿರ್ ಪಪ್ಪ ಪಪ್ಪ ಒಲ್ಲಿರ್ ಪಪ್ಪ ಅಂದ್ಯಾ ವೆರಿ ಗುಡ್ ಶಾಬಾಷ್ ರಂಜಿ ಮನಸ್ ಮಲ್ತೇಡ ಪೂರಲ ಮೆಲ್ಲ ಬಲೆ ಮೆಲ್ಲ ಬಲೆ ಮಂಗ ಮರ ಏರುತ್ತಿದೆ ಬಲೆ ಬಲೆ ಇಜ್ಜಿ ಹಿಂಗ ಬತ್ತಿನಲ್ಲ ಮಲ್ಪುಡು ವಿಡಿಯೋ ಬರ್ಪಿನಲ್ಲ ಮಲ್ಪ ಮೆಲ್ಲ అవే అవే అనలే కడవన్నీ యారు చెప్ప అరే నీ తిరిగి చెప్పడారు అలే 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 మంగకు చెప్పరా నిజ్జి ఇంకా ಒರ್ತಿತ್ತೆ ಗುಜ್ಜೆ ಗ್ರೈಡ್ ಹಾಕರೆ ಪೋಂದುಲ್ಲಲು ಅದೇ ಮಂಗ ಬತ್ತೇನೆ ಫೈನಲಿ ಅವಲೊಂಜಿ ಬೊಕೊಂಜಿ ತಿರ್ತು ತೋಡು ಒಂಜಿ ಬುಡ್ದುಂಡು ಬೊಕೊಂಜಿ ರೋಡುಂಡು ತುಲೆ ತುಲೆ ಗೈಸ್ ಅವು ಗುಜ್ಜೆ ಅವು ಏನ ಅವೇನ ಬರ್ಕೆ ಬರ್ಕೆ ಗುಜ್ಜೆ ಒಂದು ಬರ್ಕೆ ಗುಜ್ಜೆ ಬೊಕ ಈತ್ ಮರ ಉಂಡು ಐಟ್ ಪೂರ ಆತಿನ ಮಾತ್ರ ತುಳುವೆ ಆತಿನ ಒಂದು ಬಾರಿ ಎಡ್ಡೆ ಗುಜ್ಜೆ ಅಂಚದೆ ಅವು ಬಾರಿ ಆತ ಮಲ್ಲ ಮರಟು ಮುಜೆ ಆತೀನಿ ಮುಜೆನ ಮಸ್ತ್ ಮಸ್ತ್ ಆತ ಒಂದೊಂಜಿ ಗುಜ್ಜೆ ನೆಟ್ಟುಂಡಿ ಹಂಗೆ ಕನ್ಪಿತ್ತೆ ಎರಡನೇ ತಗುಜ್ಜೆ ಕೊಂಚ ಬರ್ಪಿಡುತ್ತೆ ಮೂಜನೆ ತಗುಜ್ಜೆ ಸವಾಸ್ ಹಂಗೆ ಯಾರ್ದಾರೆ ಜನ ಅಲ್ಲೇರಾ ಅಂದ Papa, where are you? ಕಟ್ ಗುಜ್ಜೆ ಒಂಜಿ ಕಟ್ ಸೊಡಂಗ್ ಪಸಂಗ್ ಪಿದಾಡ್ದುಂಡು ಎರ್ನ ಇಲ್ಲ ಗುಜ್ಜೆಗೆ ಎಪ್ಪರಿತ್ತಂಡ ಪನ್ಲೆ ಕಾಂಟ್ಯಾಕ್ಟ್ ಮಲ್ಪಲೆ अच्छा A few moments later. ಅದೇ ಇಂಕಲ್ನ ಪುಟ್ಟ ಲಕ್ಕದೈತೆ ಲಕ್ಕದ ಒರ್ತಿ ಮಲ್ಲಲ್ಲಿ ಬಾರಿ ಬುಲ್ತಂದಲ್ಲು ಸಮಾಧಾನ ಮಾಡಿ ಬರುತ್ತೆ ಆಗಿದೆ ಬಿಡ್ಬಿಡು ದಾಗಿ ತಗೊಂಡಿದ್ದೇಗೆ ಸಾಂಗ್ ಹೊರಡೆ ಅಬ್ಬಾ ಉಪ್ಪು ಉಯ್ಯನೇ ಉಪ್ಪು ಒಬ್ಬ ಅಬ್ಬಾ ನಾಟಕದಲ್ಲಿ ಆಯ್ಯ ನಾಟಕದ ಬುಲ್ಪಟ್ಟಿಗೆನೆ ಕಣ್ಣು ನೀರ್ಯಾರು ಬುಜಿ ನಿತ್ಯದ ಮೌಲು ಇವೇಂಜಪ್ಪ ಮಂಜಡೆ ಬರ್ರ ತಿನ್ನೊಟ್ಟಿಗೆ ಗಟ್ಟಿ ನಾವು ಹೆಂಚೆ ಅಂತ ಮತ್ತೆ ಬೆ ಓ ಪೆತ್ತ ಬಾರಿ ಅವನ್ ಪಾಸ ನೆಂಚ ಪೋಗಲ್ ವಸಿಂದ ಅಬ್ಬಾ ಪಪ್ಪ ಪಪ್ಪ ಅಂಬ ಉಂಡು ಬಾ ಭಾಷಾ ಬಾಪುನ್ ಬನ್ನಿ ಭಾಷಾ ಬಾಪುಂಜು ಬೊಚ್ಚಿ ಅಲ್ಲೆಲ್ಲ ಪ್ರಮಲ್ ನಂಜೆ ಬಿಂಗಿ ಉಡೆ ಪಿದಾಡಿಂದುರಾ
ഡേയ് ആ പെട്ട് പറപ്പി ഞാൻ ആ ಏನು ಬಬ್ಬೆ ವಾಣ ಬಬ್ಬೆವು ಕೊಡೋದ ಸೆಕೆಂಡ್ ಟ್ರೈ ಅವೇನೇ ಅದೇ ಅಮ್ಮೆಯನ್ನ ಭಾಗವತಿಗೆ ಯಾವೊಂದುಂಡು ಜೋಕುಲ್ನ ಯಕ್ಷಗಾನ ಬಲ್ಪುಲೆ ಬೊಟ್ಟಲೆ ಸೊ ಫೈನಲಿ ನಮ್ಮ ಗುಜ್ಜ ಪರಂದ ಕಾಯ ತುಕ ಎಂಚ ಕಾಯಿ ಅಟ್ಲ ಮೂಜು ಗುಜ್ಜೆ ಒಯ್ದಿತ್ತೀನಿ ಒಂಜು ಗುಜ್ಜೆ ಬರಿತಿಲ್ಲದರೆ ಕೊಡ್ತೇವೆ ಎರಡು ಗುಜ್ಜೆ ಒರಿದುಂಡು ಎಡ್ಲ ಕಾಯಿ ಅಂಚ ನಮ್ಮ ಗಟ್ಟಿ ಮಲ್ಪನ ಪ್ಲ್ಯಾನ್ ಕ್ಯಾನ್ಸಲ್. ನಾನು ಗಟ್ಟಿ ಮಲ್ಪನ ವೀಡಿಯೋ ಪಾಡು ನಿಕಲ್ಲಿ ಕಾಯಿನದು ಬೇಗ ಒಂದು ಗುಜ್ಜೆ ಪರಂದಾಡೆ ಹೇಳ್ಬೇಕು ಕೊಂಚ ಗಟ್ಟಿ ಮಲ್ಪನ ವೀಡಿಯೋ ಪಾಡುವೆ. ಸೊ ಇನ್ನಿಕೀತೆ ಗೈಸ್ ನನ್ನ ಸಿಕ್ಕ ನಮ್ಮ ನೆಕ್ಸ್ಟ್ ವ್ಲಾಗ್ ಅಂಟಿಲ್ ದೆನ್ ಟಾಟಾ ಬೈ ಬಾಯ್ ಟೇಕ್ ಕೇರ್.